ನೆಕ್ ಮಾತ ಇಂಕ್ಲ ಗುರ್ತಾತಂಡು ಅಂಚ ಅವು ದಾಲ ಮನ್ಪುಜಿ ಇಂಕ್ಲೆ ಕಿರ್ಮುಲ್ ನೆಚ್ಚಿ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಎಂಕ್ಲೆಲ್ಲ ಪತ್ರಡ್ಡೆ ಮನ್ಪೆರೆ ನಾನು ಚೋದೇರ ಕೊನೆಯರ ಬರ್ತೀನಿ. ಆಟಿಡ ಅರ್ಧ ಪೋಂಡು ಇತ್ತೆ ಪತ್ರಡ್ಡೆ ಇಂಕ್ಲ ಟೈಮ್ ಇಜ್ಜಿ ಪತ್ರಡ್ಡೆ ಮನ್ಪೆರೆಲ್ಲ ಆಟಿಡ್ ಮಸ್ತ್ ಬಗ್ಗೆ ಮನ್ಪೆರತ ಕಜಿಪು ಐ ಬೊಕ್ಕ ಅಡ್ಡ್ಯ ಮತ ಹೆಂಗೆ ಪತ್ರಡ್ಡೆ ಮನ್ಪೆರೇನೆ ದಿನ ಬೈಜ್ಜಿ ಇನಿ ಬತ್ತೀನಿ ದಿನ ಬಟ್ರೆಡಕ್ಕೆ ಎಂದು ಮಾತ ಇನಿ ಪತ್ರಡ್ಡೆ ಮಂತೊಂದಿಲ್ಲ. ನಿಖಿಲ್ ಪೂರ ಪತ್ರಡ್ಡೆ ಮಂತಾರ ಅಂದಿ ಕೆಲವೇರು ಮನ್ಪುಜಿ ನಂಗೆ ಗೊತ್ತುಂಡು. ಕೆಲವೇರಿಗೆ ಈರೆ ಪೂಜಿ ಮನ್ಪೆರೆ ಮನಸ್ಸುಂಡು, ಕೆಲವೇರಿಗೆ ಅಂಡ್ ಈರೆ ಪೂಜಿ ಕೆಲವೇರಿಗೆ ಈರೆ ಇತ್ತಂಡಲ್ಲ ಮನ್ಪುಜಾರು. ನಿಮ್ಮುಂಡು ಕೆಸುವಿನ ಎಲೆ ನನ್ನ ಕೆಸುವಿನ ಎಲೆ ಬಂದು ಪಿರೋಂಜಿ ಬರ್ಪುಂಡು ಈಗ ಪುದಾರಿ ಇಂಚಿನ ಉಂಡತ ಮುಂಡಿತ ಶೋಕ್ ಉಂಡಿದ ಯವಾ ಮೂಲು ಉಮಿಳುಂಡು ಉಮಿಲ್ ಪೆರಂಗ ಪೆಲಕ್ಕಾಯಿಗೆ ಬೈದಿ ನಾನು ಪೆರಂಗ್ಲಕ್ಕಾಯಿಗೆ ಸಾರಿ ಇಜ್ಜಿ ಪೆರಂಗ್ಲಕ್ಕಾಯಿ ಇಜ್ಜಿ ಪೂರ ಕುರಿದು ಹೋಗ್ತೀನಿ. ಅಮ್ಮ ಉಂಡ ಎಂಕಲ ಅಂಜಿ ಕುಕ್ಕುದ ಮಾರಾಟ ಏಪ ಕುಕ್ಕ ಆಪುಂಡ ಕಶಿತ ನರ್ದು 3 ವರ್ಷ ಆಪುಂಡು ಬಂತೇನೆ. 3 ವರ್ಷ ಪೋದು 5 ವರ್ಷ ಒಂದತ್ತು ನಾನು ಮೋಸ ಮಂತೇರಿ ಇಂಕ್ಲೆಗ್ ಮೋಸ ಮುಲ್ಕು ಇರೆ ಮಾತ ಶೋಕ್ ಉಂಡು. ಎಂಚ ಕೊಯ್ಯೋಡು ಗೊತ್ತೇ ನನಗ್ಲೆಗ್ ಎಂಚ ಕೊಯ್ಯೋಡು ಕಿರ್ಮುಂಡು ಕೆಲವೊಂಜಿ ಈಗ ದಾದ ಮನ್ಪೆರೆಲ್ಲ ಆಪಿಚ್ಚಿ ಅಬ್ಬೆ ಸಿಜ್ಜನ್ ಮಕ್ಳಿಗೆ ಕಿರ್ಮುಂಡು ನಾನು ಕೊಯ್ದು ಇಂಕ್ಲೆ ದಾಲ ಆಪಿಚ್ಚಿ ರೇಪಂಡ ಇಂಕ್ಲೆಗ್ ನೆಕ್ ಮಾತ ಇಂಕ್ಲ ಗುರ್ತಾತಂಡು ಅಂಚ ಅವು ದಾಲ ಮನ್ಪುಜಿ ಇಂಕ್ಲೆ ಕಿರ್ಮುಲ್ ನೆಚ್ಚಿ. ಗೈಸ್ ಮೂಲಿ ಈತ್ ಪತ್ರಡೆ ಧೈರ್ಯ ಉಂಡು ನೆಟ್ಟಿರ ಅಂತ ಕೊಯ್ತೆ ಶೋಕುಂಡು ಪತ್ರಡೆ ದೂರ ನಾನು ಒಂತ ದಿನ ಇಟ್ಟು ಕಲೆ ಮಾತಾಡ್ನ ಬಗ ಅಡ್ಡಿ ಹಂತಾರೆ ಹಚ್ಚದ ಪತ್ರಟ್ಟೆ ಬೋರ್ಡು ಮನಸ್ಸಿತ್ತಿಂದ ಏಪಲ ಮನ್ಪದೆ ಆಟಿಡಿಂದ ಆಟಿಡೊಂಜಿ ಸ್ಪೆಷಲ್ ಐಕೊಂಜಿ ಕಲೆ ಮರ್ಯಾದೆ ಬರ್ತೀನಿ ಆಟಿಡ್ ಈ ತೀರ ತಿಕ್ಕಂತುಲೆ ಶೋಕುಂಡಿರ ಶೋಕು ತೆಕ್ಕೊಂಡು ನೆನ್ನ ಇದು ನಾವು ಪೂರ್ಣಿಮಾ ತೆಕ್ಕೊಂಡು ಬಲೆ ಪೂರ ಪತ್ತು ತಿಕ್ಕೊಂಡು ಬಂಜಿಗೆ ಪೋಂಡ ಎಲ್ಲ ಅನಿಪ್ಪಯ ಬಾ ಮುನ್ನ ಇಡಲಾಗೆ ಉಪ್ಪಡ ಹಚ್ಚಿರ್ತೀನಿ ಕುಣಿ ಚೆಕ್ ಅದು ಜಪ್ಪ ನಾಲೆಡ್ಜ್ ಇಲ್ಲ ಪರ್ಸೆಂಟೇಜ್. ಗೈಸ್ ಪತ್ರಡ್ಡೆಗೆ ಮಸಾಲ ಪೂರ ರೆಡಿ ಮಂತದೀತೆ ಅರಿ ಮತ ಕಡೆದು ನಾನಿತ್ತೆ ಐಕಿರೆಗೆ ಪತ್ತಾದು ಐದಕ್ಕೆ ಬೇಯರದಿ ಅರೆಪ್ಪು ಕಾಂಡೆ ಆಡಲಿ ಮಸಾಲ ರೆಡಿ ಆತಂಡು ಇರೆ ಮುಳ್ಳುಂಡು ಒಂದು ತಡ್ಪೆ ಗೈಸ್ ಫಸ್ಟ್ ಮಲ್ಲ ಇರದಿ ಇದು ತುದಿ ಮಾತ ಕಟ್ ಮಾಡ್ಕೊ ಮಲ್ಲ ಇರದು ಎಲ್ಲೇ ಇರಬೇಕು ನಾನು ಮಸಾಲಾನ ಸ್ಪ್ರೆಡ್ ಮಾಡ್ಕೊಡು. ಮಸಾಲದ ಮುಂಚೆ ಐರ್ಬುಕ್ಕ ಕಡ್ಡೆ ಇಟ್ಟದ ಪೊಡಿ ಐರ್ಬುಕ್ಕ ಉರ್ದು ಚೂರು ಕೊತ್ತದು ಐರ್ಬುಕ್ಕ ಪುಡಿ ಮತ್ತು ಪಾತು ಮಿಕ್ಸ್ ಮಾಡ್ಕೊಂಡು ಇಟ್ಟಿನಿ ಮತ್ತೆ ಗೊತ್ತುಂಡದು ಬೊಕ್ಕೊಂಚಿ ಮನ್ಪೇರು ಮೂರ್ದು ಅರಿಕ್ ಮಿಕ್ಸ್ ಮಾಡ್ತದೆ ಐರ್ಬುಕ್ಕ ಐನ ಉಂಡೆ ಮಾಡ್ತದೆ ಬೇಯರದಿದ್ದು ಐರ್ಬುಕ್ಕ ಅರೆಕ್ ಬಾಡ್ಬೇರು ಅಂಚ ಮನ್ಪೇರು. ನೆಕ್ಸ್ಟ್ ಡೇ ಅಂಕೋಡೆ ಪತ್ರಡ್ಡೆ ಮಂತಿತ್ತು ಇನ್ನು ಅರೆಪ್ಪುಡು ಪಾಡಂದ್ರು ಕೊಟ್ಟಿಯೊಂದು ಪೂರ ಕಟ್ ಮಂತದೀತೆ ಸೋಕು ಪೂರ ಪಾಡ್ತಾನೆ ಮತ್ತು ಮಿಕ್ಸ್ ಮಾಡ್ತಾನೆ ನಾನು ಪ್ಲಸ್ ಪತ್ರಡ್ಡೆ ರೆಡಿ ಆಯ್ತಾನೆ ನಾನು ಟೇಸ್ಟ್ ಮಾಡ್ತಾ. ಗೈಸ್ ಪತ್ರಡ್ಡೆ ರೆಡಿ ಆಯ್ತಾನೆ ಏನು ತಿಂದಿದ್ದು ಪನ್ ಪೆಂಚೊಂಡು ಒಂದು ಬೊಕ್ಕಲ ಕೋರಿದ ಸಾರು ಪರಪ್ಪು ಕೋರಿದ ಸಾರಿಗೆ ನೆನ್ ಪಾಂಡ
ಶೋಕಪ್ಪ ಎಟ್ಟಾಯ್ತು ನಿಖಿಲ ಮಂತದಾರ ಬಂದ ಹೆಂಗೆ ಕಮೆಂಟ್ ಮಂತ್ಲಿ ನಿಗ್ಡೆ ಮತ್ತು ಅಮ್ಮ ಮಂತ್ ಕೊರ್ಪೇರತಾ ಗೈಸ್ ನಾನು ತೋಟಕ್ಕೆ ಬತ್ತೆ ನಾನು ಒಂಜಿ ಕಟ್ಟು ಪಜ್ಜೀರ್ ಆವಡು ಐದು ಬೊಕ್ಕ ಬಜ್ಜೆ ಪೆಜ್ಜೋಡು ಈ ಪಜ್ಜೀರ್ ಬತ್ತಿದ್ದು ಮಸ್ತ್ ಬಜ್ಜೆ ಇತ್ತಿನಲ್ಲ ಗೊತ್ತಪ್ಪ ಹಂಗಿದೆ ಮುದೇಲಿ ಪಜ್ಜೀರ್ ಪೂರ ಕೊಯ್ದು ನಾನು ಮುಗಿಪೊಡು ದಯಬಂಡ ನಾನು ಗೊಬ್ಬರ ಪಾಡ್ರೆ ಉಂಡು ತೋಟಗೆ ಅಂಚ ನೆಕ್ಕಿಪ್ಪಂದು ಪಾಡ್ರೆ ಎಲ್ಲೆಲ್ಲಿ ದೈಕ್ಲೆ ಗುಂಡು ಪಾಡ್ರೆ ಅಂಚ ಪಜ್ಜೀರ್ ಕೊಯ್ದು ಮುಗಿಪೊಡತ ನೋಡಿ ಬಜ್ಜೆ ಇದು ಬ್ರೆಡ್ ಹೆಚ್ಚಿ ಎದ್ದೆತ್ತಿನ ಮಾತ್ರ ಬಜ್ಜಿ ಗುಡ್ ಈವ್ನಿಂಗ್ ಗಾಯ್ಸ್ ಯಾನಿತ್ತೆ ಜನ ನಡೆ ಪೋಂದುಲ್ಲ ಪೇರ್ ಕನೆಯರೆ ಮಸ್ತ್ ಟೈಮ್ ಆಂಡ ಅಲ್ಪರ್ದು ಪೇರ್ ಕನ ಅಂದೆ ಪರ ಅಂಗಡಿ ಇರ್ದು ಕನಪ್ನಿ ಅಂಚ ಇತ್ತೆ ಅಂಗಡಿ ಬೊರ್ಚಿ ನಾನು ಬರ್ಸ ಬರ್ರೆ ಆಗ್ತೀನಿ ಈಗ ಅಲ್ಪ ಹೋದು ಪೇರ್ ಕನಕ ಪಂದು ಅಗ್ಲೆಲ್ಲ ಅಲ್ಲಿ ಡಿಪ್ಪ ಕೊರ್ಪೇರು ಪೇರು ಅಂಚ 4 ಗಂಟೆ ಅವನು ಬರ್ತಂಡು ಅಗಲ್ ಡಿಪ್ಪ ಕೊರ್ರೆ ದುಂಬು ಎಂಪೋದು ಕನ ಹೊಡತ ಪೇರ್ಗೆ ಈಜೆ ನಾನು ಪೇರ್ಗೆ ಪೋಪೆಂದು ಅಕ್ಲೆ ಕನ ಆಟ ದಿಪ್ಪುಂಡ ಇಜ್ಜತ ಅಂಚ ದಿಪ್ಪು ಸೇರತಾ ಎಂಕ್ಲೆಲ್ಲದ ನಾನೆಲ್ಲ ಕಂಜಿ ಪಾಡ್ರೆ 2 ತಿಂಗಳು ಉಂಡಿಗೆ ಬರ್ಸ ಬರ್ತಂದು ಮಾರೆ ಚಂಡಿಯಪ್ಪೆ ಬೊಕ್ಕ ಎಂಕ್ ಹೋಡೆ ಬ್ಯಾರಲ್ಲಿ ಇಪ್ಪಂದು ಕಾಂಡೆ ಬಯ್ಯ ಡಿಪ್ಪಾಗ ಪೇರು ಕಾಂಡೆ ಬೋರಿಗೆರೆ ಎರಡು ಬೋಡೆ ಪೂರ ಪಾರುಂಡ ಇನ್ನು ಪೂರ ಫಿನಿಶ್ ಮಂತ್ ಬಿಡೋಡು ಪೆತ್ತ ಕಂಜಿ ಪಾಡ್ರೆ ದುಂಬು ಇಲ್ಲಿ ಗುಂಡಿಗೆ ಎಂಕ ಹೇಳ್ತಲ್ಲ ಅಲ್ಪ ಪೆತ್ತುಂಡು ನೆಟೆದ್ದು ಬೋರಿದು ಕೊನಪು ನೆಡ್ಡೆ ಆಗಲೇ ಗೊತ್ತೇ ಅಪ್ಪಚ್ಚಿ ಜನನಿ ಹೊಸತ್ತೆಲ್ಲ ಉಂಡು ಇಜ್ಜಲ್ಗೆ ಜನನಿ ಬಿನ್ನರಾಟದಾಗೆ ಬರೀ ದಾತಿಜಿಗೆ ಬರೀ ಡಾತಿಗೆ ಬಾಕಿ ಪಾರ್ದೆ ಏರ್ಲಿಜ್ ಜೋಕ್ಲಿಜ್ಜಿ ನೊಕ್ಕೆಲಿಜ್ಜಿ ಪೊನ್ನು ಗಂಜಾತಿ ಐಸಂಡ್ ಅಡ್ಕೊಂಡೆ ಪೇರ್ ಪೋದು ಪತ್ತೊಂಬತ್ತೆ ಅವಳು ಏರ್ಲಿಜ್ಜಿರ್ ಜನನಿನ ಅಪ್ಪ ಮಾತ್ರ ಎಪ್ಪನು ಅಂಚ ದುಡ್ಡುದೇ ತೊಂಜೇರು ಪಂಡಾರು ಬರಿಪುಜೇರಿಗೆ ಒಂತೆ ಬರಿಪನಿಗೆ ಅಂಚ ಚೂರು ಜಾಸ್ತಿ ಬರಿದ ಎಂಕರು ಅಡ್ಕೊಂಡೆ ಕೊರಿಯರು ಬಯ್ಯ ಡಿಪ್ಪ ಕೊರ್ಪುಜೇರಿಗೆ ಪೇರಿತ್ತೆ ಪಂಗಪ್ಪನ ನೆಟ್ಟಿರೋದು ಪೋಡು ರೋಡು ಇಚ್ಚಿ ಅರ್ಧ ಮಟ್ಟ ನಡಪೋಡು ಅವ್ಳು ಗಾಡಿ ದೀತೇರು ಅಲ್ಲಿಗೆ ಸಾಕಾದ ಬೋಪನು ಇಲ್ಲ ಅಲ್ಲಿ ಬೇಲೆ ದಾಖಲೆ ಪುರಿಪನ ಮಸ್ತ್ ಬಂಗಾತ ಇಲ್ಲಿ ಕಟ್ಟೊಂದಿಲ್ಲ ಗೊತ್ತಾ ಇಂಕ್ಲೆಲ್ಲ ಬಾಕ್ಲಾಡ್ದೇರು ವಾಟ್ ಹ್ಯಾಪನ್ ಕಾಲು ಇರ್ಲಿಜ್ಜರಂಬೆ ದಾನೆ ಗೈಸ್ ಹಾರ್ಲಿಕ್ಸ್ ರೆಡಿ ಮಂತೆ ಒಂದು ಮಗ್ಗು ಇತ್ತು ಗೊತ್ತು ಗಾಡಿದೆ ತಂದಿತ್ತೇತ ಅಪ್ಪ ತೆಗೆದನ ಕಾಂಚನ ಹೊಂಡದಕ್ಕ ಐಟಿ ಅನಿತ ಹಾರ್ಲಿಕ್ಸ್ ಬರೋಂದಿಲ್ಲ ಪೊಕ್ಕಡೆ ಬಲ ನಾರ್ಮಲ್ ಲೋಟೆಡೆ ಬರ್ಪನಿ ಅವರ ಸ್ಟೈಲ್ ಏನು ಅವರ ಅಂಚನೆ ಗೊತ್ತಾಂಡೆ ದಾದ ಮಂಡ ಹಿಂಗೆ ಒರ್ತಿಯತ ಬೋರ ಒಂದಿಪ್ಪುನತ ಯಾಕೆ ಮತ್ತೊಂದು ಮತ್ತೆ ಅಲ್ಪ ಅಲ್ಪ ತೋಜಿನಾಗ ನೆಟ್ಟು ಪರ್ಕಂಡು ಮನಸ್ಸಪ್ಪ ಅಂಚ ತಿಂಡಿ ರಸ್ಕೊಂಡು ರಸ್ಕೆ ತಿಂತೀನಿ ನಾನು ఒక ಮಾರಿ ಬಿಸ್ಕೆಟ್ ಗೈಸ್ ದಾದ ಗೊತ್ತುಂಡಿ ದಾಲೆಜ್ಜಿ ಇಂಥ ಬ್ಲಾಗ್ ಏನಿದೆ ಎಂಡ್ ಮನ್ಪೆ ನಿಕ್ಕೆ ನಾನೊಂದು ವೀಡಿಯೋದೊಟ್ಟಿಗೆ ತಿಕ್ಕು ಓಕೆನಾ ದಾದ ಬಂಡೆ ಕೆಲವರು ಕಮೆಂಟ್ ಮಾಡುವರು ಇಡುತ್ತೆ ಬ್ಲಾಗ್ ಎಂಡೆ ಮನ್ಪುಜಾರನ್ ಓರೋರು ಎಂಡ್ ಮನ್ಪೆ ಮರತ್ ಹೋಗಿತ್ತು ಅಂಚೆ ಓಕೆನಾ ಬಾಯ್